ಹಲೋ ಎಂಚೊಲ್ಲಾರು ಮಾತಾರಲ್ಲ ಇನಿ ಅಕ್ಟೋಬರ್ 2 ಗಾಂಧಿ ಜಯಂತಿ ಅಂಚ ಇನಿ ಎಂಕಲ್ನ ಶಾಲೆಡ್ ಗಾಂಧಿ ಜಯಂತಿ ಸೆಲೆಬ್ರೇಷನ್ ಮನ್ಪೇರುಂಡು ಅಂಚ ಯಾನ್ ಪೋಂದುಲ್ಲ ಇತ್ತೆ ಶಾಲೆಗ್ ಇನಿತ ವ್ಲಾಗ್ಡ್ ಎಂಕಲ್ನ ಶಾಲೆದ ಗಾಂಧಿ ಜಯಂತಿದ ವಿಡಿಯೋನು ತೂವೊಲಿ. ಎಂಕಲ್ನ ಶಾಲೆಡ್ ಇನಿ ಗಾಂಧಿ ಜಯಂತಿ ಸುಮಾರು ಪ್ರೋಗ್ರಾಮ್ ಮಾತ ಇತ್ತದು ನಡತ್ತುಂಡು ಬಾರಿ ಶೋಕುಡೆ ನಡತ್ತುಂಡು ಜೋಕುಲು ಮಾತ ಬಾರಿ ಖುಷಿ ಇಟ್ಟು ಪಾರ್ಟಿಸಿಪೇಟ್ ಪೂರ ಮಂತೆರ್ ಸುಮಾರು ಪ್ರೋಗ್ರಾಮ್ ಜೋಕುಲ್ನ ಕಡೆರ್ದು ಇತ್ತುಂಡು ಬಾರಿ ಖುಷಿ ಆಂಡೆ ಇನಿ ಅವತ್ತಂದೆ ನನ್ನ ಎಂಕ್ಲೆಗ್ ದಸರಾ ರಜೆ ಅಂಚೈನಿರ್ದು ಇನಿ ಲಾಸ್ಟ್ ಡೇ ಶಾಲೆಡ್ ಬಾರಿ ಶೋಕುಡೆ ಗಾಂಧಿ ಜಯಂತಿ ಸೆಲೆಬ್ರೇಷನ್ ಮಂತ ಮೂಲು ಕೆಲವು ಪ್ರೋಗ್ರಾಮ್ದ ವೀಡಿಯೋನು ಮಾತ ನಿಕ್ಲೊಟ್ಟಿಗೆ ಶೇರ್ ಮಂತದೆ ತೂವೊಲಿ ನಿಕ್ಲೆಗ್ ನನ್ನಾತ್ ಸುಮಾರು ಇತ್ತುಂಡು ನಾ ಕೆಲವುದಿನ ಪೂರ ಎಲ್ಲೆಲ್ಲೇ ಮಂತದು ಪಾಡ್ದೆ ಯಾನ್ ಮೂಲು ಒಂಜಿ ಇಲ್ಯ ಒಂಜಿ ಸ್ಕಿಟ್ ಆವೊಂದುಂಡು 4ನೇ ಕ್ಲಾಸ್ದ ಜೋಕುಲು ಬೊಕ 5ನೇ ಕ್ಲಾಸ್ದ ಜೋಕುಲು ಸೇರ್ದು ಒಂಜಿ ಸ್ಕಿಟ್ ಮಂತೆರ್ ಶೋಕ ಆತುಂಡು ನೇನು ಸ್ಪೆಷಲ್ ಅದು ದಾಯೆ ಪನೊಂದುಲ್ಲೆ ಪಂಡ ಯಾನ್ ಅಕ್ಲೆಗ್ ನೇನು ಪಂಡದು ಕೊರ್ದಿತ್ತೆ ಅಂಚೈನೆರ್ದು ಅದು ಅವತ್ತು ಎಂಕ್ ದಾಯ್ತ ಒಂಜಿಂದು ಇತ್ತನ ಪಂಡ ಕೋಡೆ ಒಂಜಿ ದಿನ ಯಾನಂದೇನು ಕಲ್ಪದು ಕೊಡ್ತೀನಿ ಆತೆ ಅಕ್ಲೆಗ್ ಎಡ್ಡೆ ಆವಂದ ಅಂದಾಯ್ತು ಅಂದೆನೆ ತಿತ್ತೆ ಮಲ್ಲೆಜ್ಜಿ ಎಡ್ಡೆ ಆತುಂಡು. ಮುಲು ಕೆಲವು ಜೋಕ್ಲೆನ ಡ್ಯಾನ್ಸ್ನು ಮಾತ ಚೂರು ಫಾಸ್ಟ್ ದೀತೆ ದಾನೆ ಪಂಡ ಸಾಂಗ್ ದೀದಿತ್ತೇರು ಅಂಚೈನೇಟ್ ಕಾಪಿರೈಟ್ ಬರ್ಪುನ ಚಾನ್ಸಸ್ ಉಂಡು ಅಂಚ ಬಾರಿ ಶೋಕುಡೆ ಜೋಕುಲ್ನ ಡ್ಯಾನ್ಸ್ ಕಲ್ತುದೆರ್ ಕೋಡೆ ಒಂಜಿ ಕಾಲಿ ಒಂಜಿ ದಿನಕ್ಕೆ ಕಲ್ತಿನ ಇನ್ನು ಮಾತ ಜೋಕ್ಲೆಗ್ಲ ಖುಷಿ ಆಂಡ್ ರಜೆ ತಿಕ್ಕುನ ಲಾಸ್ಟ್ ದಿನ ಬಾರಿ ಖುಷಿ ಇಟ್ಟು ಜೋಕುಲ್ನಲ್ಲಿ ಲಾಸ್ಟ್ ಒಂಜಿ ಎಡ್ಡೆ ಸೋಪು ನಲ್ತೇರು ಇಂದು ಈತ್ ಇನ್ನಿತ ವ್ಲಾಗ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಎನ್ನ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.